ಅಮ್ಮ ಓ ಚೋಮ. ಅಲ್ಲ ಏನ್ ಆಯ್ತು ಅಂಡೆ ಪೋಂಡ ಬರ್ಪಿರಂತ ಬಂಡಿ ಜನ ಅಲ್ಲ ಬರ್ತೀನಿ. ಓ ಲಕ್ಷ್ಮಿ, ಜಯ ಇಕ್ಕಲು ಪನ್ನಿ ಸಮಯ. ನಾನು ಇಂಚ ಸುಂದರನ ಇಲ್ಲಡೆ ಪೋನಾಗ ಅವಳೊಂಜಿ ಮೊರಟ ಈ ಬಾಳೆ ಉಲ್ಟು ಒಂದು ಯಾನು ತೂನಾಗ ಇಲ್ಲಡೆ ಪಿಜಿನ ಬತ್ತಿದ್ದಾಳೆ. ಆ ಪಿಜಿನ ಪೂರ ಯಾನು ಒತ್ತಿದ್ದು ಪಟ್ಟ ಮಾಡ್ತೀನಿ ಬಾಳೆ ನಿಂತ. ಬಾಳೆನ? ದೇವರು ಕೊಡ್ಲ. ಅಂಚತ್ತು ಏರ್ನ ಬಾಳೆನ ದಾಯ್ತಾನ ಇಂಗ್ಲು ಮುಳು ಇದಕ್ಕೆ ಅಂತನ. ಏರ್ನ ಬಾಳೆಯ? ಏರಿಯಾದ ಜೋಕ್ಲಿನ ಮೂಲು ಮರಚಟ್ಟಿಟ್ಟು ಬುರ್ಜಿ ಪಾಪರೆ ಏರು ಬಿಟ್ಟಲ್ಲ ನಿಕ್ಕು ಜೋಕುಲಿ ಚತ್ತ ಆ ಬಾಳೆನ ಸಾಂಗ್ ನಿಕ್ಕಾಣವು. ಅಂಚ ತಪ್ಪೆ ಏರೇರ್ನ ಬಾಳೆ ನಮ್ಮ ತಾಂಕ್ ನಾವು ಸರಿಯಾಪುನ. ದಾಲ ಆಪುಜಿ ಮೇ ಪೆಚ್ಚಿನ ಕೆಲವು ಮರತ್ತ ಮರಕ್ಕಿಲ್ಲಿ ಬುರ್ಜಿ ಪಾಪರೆ ನಿಕ್ಕು ಸಾಂಗ್ಲೆ ದಾಲ ಆಪುಜಿ ದೇವರು ಕೊಡ್ನ ಪುಟ್ಟ. ಮಾಮಿ ಮಾಮಿ, ಅದನ್ನ ತಟ್ಟು ಹೊಸದು ಪಾತೆರ್ದೊಂಡು ಕೋರ್ಚೆ ಮಾಮಿ. ಎಂತ ಜಾಲ ಮನಸ್ಸು ನಿಜ್ಜ ಒಂದು ಪಾತ್ರ ಬರ್ಪುನು ಪಾಪು ನಿಕ್ಕು ಜೋಕುಲಿ ಚಿರಿ ಮಣ್ಣ ಆಟಿ ಅವು ದೇವರು ಕೊಡ್ನ ಪುಟ್ಟ ಸಾಂಗ್ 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 ನಾನೆಲ್ಲ ಪಾತ್ರ. ಬಾಲೆ ತತ್ತ ಎಂತ ತತ್ತು. ಬಾಳೆದ ತೊಟ್ಟಿಲಿಗೆ ಕನೈ ನೀನು ಜಾಂಡಿ ಎನ್ನ ಬಂಗಾರಿ. ಈ ನಲಿ ತಂದು ತಲಿ ತಂದು ಇಲ್ಲಗು ಬಲ್ಪಾಯರೆ. ಈ ಬಲಿಪೂಡು ಬಲಿಪೂಡು ಇಲ್ಲನು ಬೆಳಗಾಯ. ಬಂಗಾರುಗೂ. ಲಕ್ಷ್ಮಿ, ಓ ಲಕ್ಷ್ಮಿ. ಆಯ್ತೆ. ಇದು ನನೈ ಏನಿತ ಗುಡ್ಡೆಗೆ ತಪ್ಪುಕೊಂಡ್ರೆ ತಪ್ಪುಕೊಂಡ್ರೆ ಬೇರೆ ಪೋಪ ಅಂಚತ್ತು ಕೋಡದ ಲೆಕ್ಕ ಬಾಳೆ ಎತ್ತೊಂದು ಬರತ್ತಿ ಗುಡ್ಡೆಗೆ ಬಾಳೆ ಜೆತ್ತಿ ಬಕ್ಕ ಬಲ. ಜೋಯಮ್ಮ ಬಂಗಾರುಗೂ, ಜೋಯಿ ಪುತ್ತೋಳಿಗ, ಜೋಯಿ ಅಪ್ಪುಗೂ. ಓ ಲಕ್ಷ್ಮಿ, ಓ ಸೋಮ, ಓಡೆ ಸಯ್ಯರ ಪೋತೀನಿ ನಿಕುಲು. ಓ ಸೋಮ, ಓ ಸೋಮ, ಓಲು ఇక్కడ ಬೊಂಡ ಪೂರ ಬೂರ್ತುಂದು ಎಲ್ಲ ಗತಿ ಜನ ಕಾತುಂಜ ಇಲ್ಲಾಡ್ಗೆ. ಅಪ್ಪೆ ಪೋದು ಒಂಜಿ ವಾರ ಕರಿಂದು ಏರಾಂಡಲ ಒಂಜಿ ಬತ್ತದು ಅಪ್ಪೆ ಸೈತಿನ ಬದುಕು ನಾನು ತುಯರಾಯ್ತ ನಿಕುಲು. ಅಲ್ಲಯ್ಯ ಬಾಳೆ ಗುಲಿಪುನಿ ಅಲ್ಲಯ್ಯ. ಓ ಸೋಮ, ಓಡೆ పోతేರಿ ಅವకు. ಅಲ್ಲಯ್ಯ ಬಾಳೆ ಬುಲಿಪುನಿ. ಓ ಸೋಮ. ತಲೆ ಸೋಮ. ಲೆಪ್ಪುನೆ. ಓ ಕೇಂಜಿ ಕೇಂಜಿ. ಓಡೆ ಸಯ್ಯರ పోತೀನಿ ಸೋಮ ನಿಕುಲು. ಗುಡ್ಡಡುಳ್ಳ ಗುಡ್ಡಡುಳ್ಳ ಬಲೆ ಇಂಚಿ ಕೇಂಜಿ. ಮಾಮಿ. ಗುಡ್ಡೆಡುಲ್ಲಾರು ಏ ಬಾಳೆ ಬುಲಿಪುನಿ ನಿಕುಲು ಗುಡ್ಡೆಗೆ ಜಾಯ పోತೀನಿ ಅಪ್ಪ ನಿಕುಲ ಕೆಬಿಯೇ. ಆಯ್ತಾಗ. ಓ ಸೋಮ. ಏರಿ. ಓ ಸೋಮ, ಓಲಾರಿಯ. ಬಲ್ಲೆ. ದೇಮಿ ಗುಡ್ಡೆಡೆ. ಗುಡ್ಡೆಡು ಜಾಯ ಪುಣ್ಯ ಅವಳು ಬಾಳೆ ಬುಲ್ತಂದು ನಿಕುಲು ಗುಡ್ಡೆಗೆ ಜಾಯ పోತೀನಿ. ಬಾಲೆ ಅಲ್ಲೇ ಬಾಲೆ ಬುಲ್ತೊಂದು ನಿನಗೆ. ಅಲ್ಲ ಯಾನ್ ಪಂಡೆ ಬಾಲೆನ್ ಕೊಂಡುರೆ. ಬಾಳೆ ಬುಲಿಪುನಂದೆ ಒಲ್ತು ಬಾಳೆ ಅಂದಕ್ಕೆ ನಿಕಲ್ದ. ಆಯ್ತವತ್ತೇನಪ್ಪ ಇದು. ತಾಯ್ತಾತೇನೆ ಮಾಮಿ. ಮೊನ್ನೆ ಅಣ್ಣನ ಎಲ್ಲಡೆ ಪೋಣಗೆ ಈರತ್ತ ಬಾಳೆ ಕಂತು ಕೊಡ್ತೀನಿ. ಯಾನ್ ಯಾಪ ಬಾಳೆ ಕಂತು ಕೊರ್ನಿ? ಯಾನ್ ಯಾಪ ಬಾಳೆ ಕಂತು ಕೊರ್ನಿ? ಎನ್ನಡೊಲ್ತು ಬಾಳೆ. ಅಲ್ಲ ಲಕ್ಷ್ಮಿ, ದಾಯ್ತವತ್ತೇನೆ. ತಾಯ್ತಾತೇನೆ. ಅವಳು ಬಾಳೆ ಬುಲ್ತಂದು ಪೋಯಿನ ಮಾಡಿ. ಹೋಯ್. ಬಾಳೆ ಬುಲ್ತಂದು ಓಡೆ ಪೋಪು ನಿಂದು ಮುಗ್ಲೆ ಗೊತ್ತಿದೆ. ಜೋಯಮ್ಮ ಜೋಯಿ. ದಾಯ್ತೇಂದು. ಜೋಯಿ. ದಾಯ್ತ ನಡಪುನಿಯ ಮೂಲು. ಬಾಲೆ ಮಾನವನೆ. ಏರಿ ಬಾಳೆ ಮಾನವನಿಯವು. ಯಾನ್ ಬಾಕಲು ಆಡ್ತೆ. ಜೋಯಮ್ಮ. ದಾಯ್ತ ಕತೆ ಉಂಡು. ನಿನ್ನ ಮೋರಡಿ ಮೀಸದ್ಯ ಬಾಕಿಲ್ ತೆಪ್ಪು ಜೂಲೆಯ. ಆಯ್ತಾ ಇಂದು? ಆಯ್ತಪ್ಪಂದು. ಆಯ್ತಾ ಕತೆ ಅಮ್ಮ? ಬಾಲ್ ಏರ್ ಕಂತು ಕೊಚ್ಚಿ ಬಾಲ್. ಬಾಲ ಬಾಲ ನೀರಿಯ ಕಂತೀನಿ. ಮಾಮಿನ ಮಾಮಿನ ರೂಪ. ನನ್ನ ರೂಪನೆ ಬರ್ತದೆ. ಆ ಬಾಲನ ನಿಕ್ಲಿಗೆ ಅಪ್ಪೇನೆ ಕಂತು ಕೊಡ್ತೀನಿ ಎಂದು. ಅಪ್ಪೆ, ಅಪ್ಪೆ, ಇರನ್ನ ಬೊಲ್ಪಪ್ಪೆ, ನಿಚ್ಚದ ಬೊಲ್ಪು ದಿನಕ್ಕೆ ಇಂಕ ಬೊಲ್ಪುನ ಸಾದಿನ ತೋಜೇರಪ್ಪೆ. ಯಾನ ಪಣ್ಣಿನ ಪರಕೆನು ಆಯ್ನಾತ್ ಬೇಗ ಸಂದರಪ್ಪೆ. ತನ್ನ ಏರು ಭಕ್ತಿದ ಆರಾಧನೆ ಮಂತ್ರಿ ಸುಗಿಪೇರ ಅಕ್ಲೆನ್ ತರದೆರ್ತದ ನಡಪಾವುನ ಮಂತ್ರಮೂರ್ತಿ ಯಾನು.